Hello everyone, welcome back to my YouTube channel vlog with Deekshitha. So ಇನ್ನಿತ ವಿಡಿಯೋ ದಾದ ಪಂಡ ಯಾನ್ ಎಂಚೆ ರೀಲ್ಸ್ ಮಲ್ಪರ ರೆಡಿ ಆಪೆ ಅಂತ ಬಂದದ್ದು ಯಾನ್ ಆಲ್ರೆಡಿ ಗೆಟ್ ರೆಡಿ ವಿತ್ ಮೀ ಮಲ್ತಿದೆ ಲೈಕ್ ವಿಡಿಯೋ ಬ್ಲಾಗ್ ಮಲ್ತಿದೆ ಬಟ್ ಒಂದು ಚೂರು ಡಿಫ್ರೆಂಟ್ ಆದ ಮೇ ಬಿ ಲೈಕ್ ಗೆಟ್ ರೆಡಿ ವಿತ್ ಮೀ ಲಕ್ಕನೆ ಬಟ್ ಯಾನ್ ರೀಲ್ಸ್ ಮಲ್ಪುನೇಟಾದ್ರೆ ಸೊ ಒಂಜಿ ಕಂಟೆಂಟ್ ಅವೇ ಆಯ್ತಲ್ಲಕ್ಕನೆ ಬ್ಲಾಗ್ ಮಲ್ಪುಗ ಅಂತ ಬಂದಿದೆ ಬಕ್ಕದಾದ ಪಂಡ ಏನಡ ರೆಡ್ ಮೊಬೈಲ್ ಇಜ್ಜಿ ಒಂಜೇ ಮೊಬೈಲ್ ಪುನ ಐಟೇ ಶೂಟ್ ಮಲ್ತಿದ್ದು ಐಟೇ ರೀಲ್ ಮಲ್ತಿದ್ದು ಮಾತ ಐಟೇ ಆವಡು ಸೊ ದಾದ ಪಂಡ ಸಾರಿ ವೇರ್ ಮಲ್ಪುನ ಒಬ್ವಿಯಸ್ಲಿ ಅನ್ನ ಆಲ್ಮೋಸ್ಟ್ ಮಾತಾ ರೀಲ್ಸ್ ಸಿಗ್ಲ ಸಾರಿಯೇ ವೇರ್ ಮಲ್ತೊಂದಿಪ್ಪುನ ಲೈಕ್ ಒಂದು ರಿಕ್ವೆಸ್ಟೆಡ್ ವಿಡಿಯೋ ಕನ್ನಡದ ಬರ್ತದೆ ನಾನು ಆಲ್ರೆಡಿ ಬಂದಿತ್ತೆ ನನ್ನ ರೋಡ್ ಸೈಡ್ ಇಲ್ಲ ಅದು ಮಾತಾ ಗಾಡಿ ಪೋಪಿನ ಸೌಂಡ್ ಏನೊಂದುಂಟು ಅದು ಈಸಿದ ಬೇಲೆ ನಮ್ಮ ರೋಡ್ ಸೈಡ್ ಮತ್ತೆ ಇಲ್ಲಪ್ಪ ಅದೊಂದು ಬ್ಲಾಗ್ ಮಲ್ಪೆ ಅವು ಮಲ್ಪೆ ಬಂದಿರ್ತನ ನೋ ವೇ ಚಾನ್ಸೇ ಇಜ್ಜಿ ಅವತ್ತೆಲ್ಲ ಶೀತ ಬೇದ ಮರ ಕ್ಯಾಪ್ಟನ್ ಒಂದು ನಿಮಿಷ ಬಕ್ಕೊಂಜಿ ನೀ ದಾದ ಪಂಡ ಯಾನ್ ವೇರ್ ಮಲ್ತೊಂದಿಪ್ಪುನ ಒಬ್ವಿಯಸ್ಲಿ ಎನ್ನಡ ಒಂಜಿ ರಡು ಮೂಜಿ ಸಾರಿ ಪಾತೆ ಬಕ್ಕ ಆಲ್ಮೋಸ್ಟ್ ಯಾನ್ ಅಮ್ಮನ ಸಾರಿಗೆ ವೇರ್ ಮಲ್ಪುನು ಸೊ ಇನಿ ದಾದ ಪಂಡ ಅಮ್ಮನ ಓಲ್ಡ್ ಸಾರಿ ಯಾನ್ ವೇರ್ ಮಲ್ತೊಂದುಲ್ಲ ತೋಜಾವಿಗೆ ಹಿಂಗೆ ಗೊತ್ತು ಜೀವ ಉಂದೆ ಕೆಂಚ ತೋಜೋಣ ಅಂತ ಬಂದದ್ದು ಉಲ್ಟ ಲೈಕ್ ಈ ಸಾರಿ ಆಕ್ಚುಲಿ ಶೋಕುಂಡು ನಾನು ಒಂದು ಅಮ್ಮ ಮರ್ಚಿಂದ ಇದಿತ್ತೀನಿ ಏನು ತೂತೆ ಗೋಡ್ರೇಜ್ ಇಡು ಹೊಟ್ಟೆ ಎಪ್ಪು ನಡೆದ್ರೆ ಅಮ್ಮ ಮುಲ್ಲಿಜ್ಜರು ಸೊ ಅಮ್ಮನ ಗೋಡ್ರೇಜ್ ಫುಲ್ ನಾಡ್ದು ಈ ಸಾರಿ ಇದೆತ್ತಿದೆ ಹೆಂಗೆ ಬೇಜಾರು ಗೊತ್ತು ನಾ ಒಂದು ಏರ್ಲ ವೀಡಿಯೋ ಪತ್ತು ನಾಕು ಹೆಂಗಿಜ್ಜರು ಬಿದೈಪೋದು ಒಂಜಿ ರೀಲ್ಸ್ ಮಲ್ಪುಗ ಪಂಡ ಏರ್ಲ ಇಜ್ಜರು ಬಿದೈಪೋದು ಬ್ಲಾಗ್ ಮಲ್ಪುಗ ಪಂಡಾಗ ಎನ್ನೊಟ್ಟಿಗೆ ಏರ್ಲ ಇಜ್ಜರು ಅವ್ರವ್ರ ಬೇಜಾರು ಹಾಕೊಂಡು ಲೈಕ್ ಒರ್ತೆ ಬ್ಲಾಗ್ ಮಲ್ಪುನು ವೀಡಿಯೋ ಮಲ್ಪುನು ಪಂಡ ಏತ್ ಉರುವಾತ ಅದೇ ಪಂಡ ಹೆಂಗ್ಲೇಗಿತ್ತೈತುಲ್ಲ ಈದ್ ಶೋಕ್ ಸಾರಿ ತುತ್ತೊಂದು ವಿಡಿಯೋ ಮಲ್ಪರೆಗೆ ಏರ್ಲ ಇಜ್ಜರು ಹೆಂಗೆ ಫೋಟೋ ತೆಪ್ಪರೆಗ್ಲೇ ಏರ್ಲ ಇಜ್ಜರು ಪಿದಾಯಿ ಇಲ್ಲಡಿ ಏತ್ ಮಲ್ತನಲ್ಲ ಈನ ತಿಕ್ಕುಂಡು ಈತೆ ಲೈಕ್ ಈತ್ ಪಾಡ್ತೋ ಜೋತ ಎಂಕುಲ್ ಮಲ್ಪುನ ಅವೇ ಪಿದಾಯಿ ಪೋಂಡ ಶೋ ಕುಡು ಮಾರ ಒಂಜಿ ಆ ಗ್ರೀನರಿ ದೊಟ್ಟು ಮಲ್ಲೇಜ್ ತೂಕ ಲೈಫ್ ದಾದಾಪುನು ಹೆಂಗೆ ಕೊಡ್ತೆ ಹೋದ್ ರೀಲ್ಸ್ ಮಾತ ಮಲ್ಪೋಲಿ ಲೈಕ್ ಒಂಜಿ ಟ್ರೈಪಾಡ್ ಉಂಡು ಅವೇನು ಪದೊಂದು ಮಲ್ಪೋಲಿ ಏಟ ಅಂಡಲ್ಲ ಅವು ದೀತಿ ನಡೆಗೆ ದೀಪುಂಡು ಲೈಕ್ ಒಂಜಿ ಶೋಕ ಅದು ವಿಡಿಯೋಗ್ರಫಿ ಆವಡು ಪಂದಾಡ ಏರ್ಲ ಇಟ್ಕೊಡತ್ತ ಸೊ ತೂಕ ಎನ್ನ ಚಾನಲ್ ಅತ್ತೆ ಎನ್ನ ಮುಂದೆ ತೊಟ್ಟುಗೆ ಏರ್ಲ ಇತ್ತಿನ ನಮ್ಮ ಒಂಜಿ ಕೊಲಾಬ್ ಮಲ್ಪುಗ ಲೈಕ್ ನಿಕಲ್ನ ಒಟ್ಟುಗು ಎನ್ನ ಒಂಜಿ ವಿಡಿಯೋ ಮನ್ಪಿಲಾಕ ಏರ್ಲ ಫೋಟೋಗ್ರಾಫರ್ಸ್ ಪ್ಲೀಸ್ ಹೆಂಗೊಂದು ಹೆಲ್ಪ್ ಮಲ್ಪಲೆ 2 ತಿಂಗಳು ಕುಡ್ಲಾಡುಲ್ಲೆ ಪ್ಲೀಸ್ ದಪ್ಪಣ ಬ್ಯಾಂಗ್ಳೂರು ಪೋಯ್ಬೇಕು ನಾವೇನು ಮತ್ತೆ ಮಲ್ಪರ ಪೂಜಿ ಸೊ ಪ್ಲೀಸ್ ಏರ್ಲ ಪ್ಲೀಸ್ ಬಂದು ರಿಕ್ವೆಸ್ಟ್ ಇಜ್ಜಿ ನಿಕ್ಲಿಗೆ ಇಷ್ಟ ಆಯ್ತಾನೆ ಏನೋಟು ಕೊಲಾಬ್ ಮಲ್ಪರ ಇಷ್ಟ ಆಯ್ತಾನೆ ನಿಕುಲ್ ಏನೋಟಿಗೆ ಬರೋಲಿ ಲೈಕ್ ನಮ್ಮ ಪಿದೈಪೋದು ಒಂಜಿ ಶೋಕು ಶೂಟ್ ಮಲ್ತಿದ್ದು ಮತ್ತೆ ಬರ್ಕ ಹಾಂ ಬಕ್ಕ ಪ್ಲೀಸ್ ಯಾನ್ ಇಂಚೋಲ್ಲೆ ಅಂತ ಬಂದದ್ದು ತಾಳೆ ಇನ್ನೊಚ್ಚಿ ಯಾನ್ ಇಲ್ಲ ಡಿಪ್ಪುನೆ ಎಂಚ ಸೊ ಯಾನ್ ನಾರ್ಮಲ್ ಅದು ಎಂಚೊಲ್ಲೆ ಅಂಚನೆ ಯಾನ್ ಕ್ಯಾಮರಾದ ಎದುರ್ಲ ಬರೋಡು ಬಂದೆ ಅಂದಿರ್ತೀನಿ ಬದಾಡ್ಕ ನಮ್ಮ ಇಂಚಿನ ಬ್ಲೌಸ್ ಮತ್ತೆ ತುನಾಗ ಅಥವಾ ಓಲ್ಡ್ ಸ್ಟೈಲ್ ಬ್ಲೌಸ್ ನನ್ನ ಅಮ್ಮನ ಆ್ಯಕ್ಚುಲಿ ಅಮ್ಮನ ಓಲ್ಡ್ ಬ್ಲೌಸ್ ಆ ರೀತಿ ಸಾರಿ ಪಾಡುಜೇರು ಬಟ್ ಸ್ಟಿಲ್ ಹೆಂಗದಾದ ಒಂದು ಇಷ್ಟ ಅಂಡ್ ಲೈಕ್ ತೂನಾಗನೆ ಓಲ್ಡ್ ಸ್ಟೈಲ್ ಮತ್ತೆ ಇದಿತ್ತೆ ಕೈ ಮತ ಪೊಲ್ಲ ಒಂದು ಲೈಕ್ ಈ ಗೊಂಡಿ ಮದದಿ ಒಂದು ಸೊ ಒಂದು ಮತ್ತೆ 6 ಸ್ಟಿಚ್ ಮಲ್ದಿನ ತೋಜೋಡು ಲೈಕ್ ಒಂದು ಎನ್ನ ಅಮ್ಮ ಟೈಲರ್ ಆದಿತ್ತಿನ ಹೇಳ್ತಾರ ಅರ್ನ ಕೆಲವು ಬ್ಲೌಸ್ ಇವಾಗ ಎನ್ನ ಕೆಲವು ಬ್ಲೌಸ್ ಮತ್ತೆ 6 ಸ್ಟಿಚ್ ಮಾಡಿದ್ರು ಸೊ ಹೆಂಗ್ ಪ್ರಾಬ್ಲಮ್ ಇಜ್ಜಿ ದರ್ಮಂಡ ಇತ್ತೆ ಆರಿಜ್ಜೇರು ಲೈಕ್ ಆ ಎನ್ನ ಅಕ್ಕಲ್ಲ ಐ ಮೀನ್ ಆಂಟಿಲ ಎನ್ನ ಟೈಲರ್ ಆದಿತ್ತಿನ ಹೇಳ್ತಾದ್ರೆ ಹೆಂಗಲ್ಲ ಕೆಲವು ಸ್ಟಿಚಿಂಗ್ ಮತ್ತೆ ಗೊತ್ತುಂಟು ತುತ್ತುದು ನಮ್ಮ ಕೆಲವು ಮತ್ತೆ ಪೊಲ್ದು ಕೊರೊಂದಿತ್ತೇವೆ ಇತ್ತರ ಹೊರವ್ರ ಪೊಲ್ಲುಲೆ ಪಂಡ 6 ಡ್ರೆಸ್ ಮತ್ತೆ ಸ್ಟಿಚ್ ಮಲ್ತು ಕೊರ್ಪೇರೆ ಸೊ ನಮ್ಮ ರೆಡಿ ಆಕ ಕೊಂಜಿ ಶೋಕುದೊಂಜಿ ರೆಡಿ ಆದ ನಮ್ಮ ಬ್ಲೌಸ್ ಮತ್ತೆ ಪಾಡೋದು ಬರ್ಕ ಎಂಜನ ಒಂದು ದಾದ ಪಂಡ ಏನಮ್ಮ ಆತ ಸಪುರ ತರ ಗೊತ್ತುಜ್ಜಿ ಎಂಕ್ ಫುಲ್ ಟೈಟ್ ಆವೊಂದುಂಡು ಬ್ಲೌಸು ಒಂದು ಆ್ಯಕ್ಚುಲಿ ಸಾಡಿದ ಲುಕ್ ಹಿಂಗೆ ಇಷ್ಟ ಏನು ಒಂದು ನೆಟ್ ಆಮೇಲೆ ಪಲ್ಲು ಹಾಂ ಒಂದು ಆ್ಯಕ್ಚುಲ್ ಲುಕ್ ಇತ್ತ ಸಾರಿದ ನನ್ನ ಶೋ ಕುಡೊಂಜಿ ಪೆದಾಡ್ಕನ ಪೆದಾಡ್ರೆ ದಾಲ ಇಜ್ಜಿ ಯಾನೊಂಜಿ ಫೌಂಡೇಶನ್ ಪಾಡ್ವೆ ಲಿಪ್ಸ್ಟಿಕ್ ಪಾಡ್ವೆ ಐಲೈನರ್ ಪಾಡ್ಗ ಬಂದಿಂದೆ ಆಬ್ವಿಯಸ್ಲಿ ಶೋಕ್ ತೋಜೋಡತ್ತ ಜುಮ್ಕಾ ಕಾಜಿ ಅದೇ ಬಂದಿ ಶುರು ಕೊಂಚ ನಮ್ಮ ತಾರೆ ಕಟ್ಟೋಂಕ
ಏಪಲ ಗೊತ್ತುಂಡತ ಎಂತಾರೆ ಎಂಚ ಕಟ್ಟೊಮ್ಮೆ ಅಂದೆ ಜಸ್ಟ್ ಶೂಡಿಬಾರ್ದು ಉಡುಪೆ ಹೆಂಗೆ ಬೇತೆ ಸೂಟ್ ಹಾಪಿಸಿದೆ ಪಣ ಏನು ಅರ್ಧ ಕರ್ಲ್ ಅರ್ಧ ಸ್ಟ್ರೈಟ್ನಿಂಗ್ ಅವು ಹಂಚೊಂಡು ಸೊ ಏನು ಜಸ್ಟ್ ಒಂದು ಸೂಡಿ ಪಾಡ್ದು ಬಿಡುಪ ಆಗದ ಬೋರ ಮನೆ ಪರ ಒಂಚೆ ಲುಕ್ ಎನ್ನ ಒಂಚೆ ಲುಕ್ ಸುಟ ನಾಲ ಮಲ್ಪೋಡಿ ಹನ್ ಯಾನೊಚ್ಕೇನು ನಿಖುಲ್ ಮತ್ತೆ ಎನ್ನ ಸ್ಟೈಲ್ ಒಂದು ತೂತರಿ ಏಪಲ ಮುಲ್ಲ ಇತ್ತಿನಾನೆ ಅನ್ಕೊಂಡದ್ದು ನಿಕ್ಲೆಗೆ ಎನ್ನ ಸ್ಟೈಲ್ ಇಷ್ಟ ಉಂಟು ಅದ್ರ ಎನ್ನ ರೆಡಿ ಆಪನ ಅವಸ್ಥೆ ತೋರ ಈತೆ ಆಂಡಿದ್ದೆ ಒಂಚು ಕ್ಲಿಪ್ ಆಡುವೆ ಆಂಡ್ ನಮ್ಮ ರೆಡಿ ಒಂಚು ಎಕ್ಸ್ಟ್ರಾ ಕ್ಲಿಪ್ ಆಡ್ಗ ಮಾರ ಬಕ್ಕ ನಡುಟು ಗಿರ್ತಿಂದ ಚೂಡಿಗೆ ಒಂಚು ಎಕ್ಸ್ಟ್ರಾ ಕ್ಲಿಪ್ ಆಡೋದಿಲ್ಲ ನಾನು ಎಂಕ್ ಮಾತ ಕಂಟೆಂಟ್ ಕ್ರಿಯೇಟರ್ ನಕುಲು ಈ ಮೇಕಪ್ ಮಲ್ಪು ನಕುಲು ಮತ್ತೆ ಉಲ್ಲೆರದ ಸ್ಪ್ರೇ ಮಾತ ಮಲ್ತೋದ ಅವು ಮತ್ತೆ ಎಂಕ್ ಬರ್ಪುಜಿ ಯಾನ್ ಲೈಕ್ ಫೇಸ್ ಅಂತ ಶೋಕುಡು ಉನ್ ಮಲ್ತಿಪ್ಪನ ನೀಟ್ ಅದು ವಾಶ್ ಮಲ್ತಿಪ್ಪನ ಆತೆ ಬುಂಡ ಈ ವಿಡಿಯೋ ಮಲ್ಪನಾಗ ಎಂಕ್ ಇಜಿನೆಲ್ಲ ಗೊತ್ತುಜ್ಜಿ ಮಾತ ಬಂದ್ಪೇರಿ ಈ ಲಿಪ್ಸ್ಟಿಕ್ ಅವು ಲಿಪ್ಸ್ಟಿಕ್ ಒಂಚು ಜಾಸ್ತಿ ಪಾಡೋ ಬುಂಡ ಪಕ್ಕ ಬುಂಡ ಎಂಕ್ ಗೊತ್ತುಜ್ಜಿ ಅಂಚ ಇಂಚ ಅನ್ನತ ಉಂದುಲೆ ಹೆನ್ನ ಅತ್ತೆ ನಮಗ್ ದಿನ ಒಂದೊಂತ ಪಾಡೋಣ ಹಿಂಗೆ ಯಾನು ನಿಕ್ಲೆಗೆ ಯಾನು ಉಂದೇಟೆ ಗೆಟ್ ರೆಡಿ ವಿತ್ ಮೀ ಇಡ್ಲ ಯಾನು ಪಂತೆ ಪಣ ಅವು ನನ್ನಲ್ಲ ವ್ಲಾಗ್ ಬಿಡ್ತುಜಿ ಮಾರೆ ಗೊತ್ತುಜಿ ಈ ವ್ಲಾಗ್ ಮಲ್ಪುನ ಹಿಡ್ದು ಈ ವ್ಲಾಗ್ ಬಿಡ್ಪಿನ ಹಿಡ್ದು ಆ ವ್ಲಾಗ್ ಬಿಡುವೆ ಉಂದಾದ ಪಂಡ ಹಿಂಗೆ ಒಂದೇ ಇಷ್ಟ ಅಣ್ಣ ಉಂದು ಎನ್ನ ಕಲರ್ಗೆ ಹೊಮ್ಮುಡು ಒಂದು ಬಕ್ಕೆ ಹಿಂಗೆ ದಾದ ಗೊತ್ತುಂಡ ನೆತ್ತ ಐಡಿಯಾ ಅಲ್ಲ ಇಜ್ಜಿ ಈ ಬ್ಯೂಟಿ ಪ್ರಾಡಕ್ಟ್ದ ಮತ್ತು ಕಾಸ್ಮೆಟಿಕ್ಸ್ದ ಮತ್ತು ದಾಲ ಐಡಿಯಾ ಇಜ್ಜಿ ಬ್ರೌನ್ ಲಿಪ್ಸ್ಟಿಕ್ ಪಾಡಿಗಲ್ಲ ಬ್ರೌನ್ ವಿತ್ ಮೆರೂನ್ ಟೈಪ್ ದ ಮಿಕ್ಸ್ ಮಾಡಿ ಪಾಡಿ ಕನ್ನಡಿನ ಕೈಟೆ ಪಾತ್ರ ಬೆಸ್ಟ್ ಈ ಲಿಪ್ಸ್ಟಿಕ್ ಪಾಡ್ನಾಗ ಲಿಪ್ಸ್ಟಿಕ್ ಆಂಡ್ ಏನು ಐಲೈನರ್ ಪಾಡ್ನಾಗ ಕ್ಯಾಮ್ರಾ ಆನ್ ಮಲ್ದಿಜ್ಜಾಂಡ್ ಬಿಕಾಸ್ ಎಂಕು ಐಲೈನರ್ ರಪ್ಪ ಪಾಡೊಡಿತೇನೆ ಜಾಸ್ತಿ ಡಿಲೇ ಮಲ್ತೀನಿ ಇಂಕಿಲ್ಲ ಮರ್ಕ ಮತ್ತೆ ಸೀನ್ದಾದ ಮಣ್ಣ ನಮ್ಮ ಕಂಟಿಗೆ ಅಂದಿದ್ದ ಕಂಡಿಂದಾದ ಪಾಡ್ನು ಪಲ್ಲೆ ನಾವು ಇಷ್ಟು ಕಿಟದ ಪಾಡ್ಗ ಒಂದು ಪಾಡ್ಗನ ಒಂದು ಆಲ್ರೆಡಿ ನಾನು ಒಂಚು ವಿಡಿಯೋ ಪಾಡ್ದೆ ಸೊ ನಮ್ಮ ರೌಂಡ್ ಉದ್ದದೆ ಕೂಡ ದಾದಾ ಏನು ಕಂಡ ನಿಮಗೆ ಒಂದು ವಿಷಯ ಬಂದ ಇಂಕ ಏಕ್ ಬಂಗಾರದ ಮೀ ತಕ್ಕಲ್ ಕಂಡ ಇನ್ನು ಬಂಗಾರದ ಮೂಕೊಂಡ ತಿಕ್ಕೋತುಂಡು ಬಂಗಾರದ ಕಿವಿದ ತಕ್ಕಲ್ ಪೋತುಂಡು ಆತ್ಯಾದಿ ಜವಾಬ್ದಾರಿ ಇಚ್ಛೆ ನಾನು ಅಲ್ಲಿ ಪೋತೆ ಈ ಬಾಗನ ಉಲ್ಕ ಐಕೆ ಪಡ್ಪಿನಿ ಎಂಕಿ ನಮ್ಮ ಬಿಂದಿ ಹೂ ಪಾಡ್ಗ ನಮ್ಮ ಮಾತ್ರ ಬಿಂದಿ ಕಲರ್ ಇರ್ತದೆ ಮಾರ ಶೋಕ್ ತೋಜುವತ ಏಪಲ ಒಂಜೆ ಲಕ್ಕ ಇಪ್ಪರ ಬಲ್ಲಿ ಪೊರ್ಲು ತೋಜುವೆನೆ ಏಪಲ ಪೊರ್ಲು ತೋಜುನು ನಮ್ಮ ಒಂಜಿ ಕೈಕ್ ಕಾಜಿ ಪಾಡ್ನಾಗ ಅಂದು ತಾನೆ ಕಿಕ್ಕೆಲಗೆ ಬೊಡ್ಚದ ನಡ ದಾಲ ಇಚ್ಚಿ ಕಿಕ್ಕೆಲು ಪಾಡ್ನಂಜಿನ ಕೊರೋ ಉಂಟು ಬರ್ಪ ತಾಯಿದನ ಕಿಕ್ಕೆಲ್ ಐ ಮೀನ್ ಕಾಲಿ ದೋಜುನ ಬೊಡ್ಚಿಂದ ಒಂಜಿ ಅಲ್ಪ ಹೊಲ ಇತ್ತನ ಒಂಜಿ ಕಟ್ಟಿ ಅವ ಏಪದ ಅವೇನ್ ಪಡೊಂಬತ್ತೆ ಸೊ ರೆಡಿ ಆಯ ಫ್ರಂಟ್ ಸೈಡ್ ಕಾಜಿ ಪಾಡೋಡಿತಾನೆ ನಾನು ಒಂಜಿ 2-3 ರೀಲ್ಸ್ ಮಲ್ಪುಗ ಜಾಸ್ತಿ ಬೊಡ್ಚಾದ ಒಂಜಿ ಶೋಕದ 2-3 ರೀಲ್ಸ್ ಮಲ್ಪುಗ ಪ್ರಾಪರ್ ರೀಲ್ಸ್ ಮಲ್ತದ ನಮ್ಮ ಬುಡ್ದು ನಮ್ಮ ಒಂಜಿ ಕಂಟೆಂಟ್ ಆ್ಯಡ್ ಮಲ್ಪು ಕಾಂಚನೆ ಇದ್ದಾದ ಪಂಡ ರೀಲ್ ಮಲ್ತೆ ಒಂಜಿ ರೀಲ್ಸ್ ಮಲ್ತೆ ಬಕ್ಕ ಒಂಜಿ ವಿಡಿಯೋ ಲಕ್ಕದ ಪಣ ಎನ್ನ ಫೋಟೋ ದೆಪ್ಪನೆ ಇರಲಿಲ್ಲ ಅದ ವಿಡಿಯೋ ಲಕ್ಕನೆ ಒಂಜಿ ವಿಡಿಯೋ ದೆತ್ತದ ಐಟೆ ಫೋಟೋನಿ ಯಾನ್ ಬಕ್ಕ ಸ್ಕ್ರೀನ್ ಶಾಟ್ ದೆಪ್ಪುನು ದಾದ ಮಲ್ಪುನು ರೆಡಿ ಆದ ದಾಲ ಆಪ್ಷನ್ ಇಜ್ಜಿ ನಮಕ್ ಐ ಹೋಪ್ ನಿಕ್ಲೆಗಿನಿತ ವಿಡಿಯೋ ಇಷ್ಟ ಆದಿಪ್ಪು ಎಂಕ ಪಿದ್ದೈ ಪೂರ ಎಗ್ದಾದೆ ಗೊತ್ತುಂಡ
ಯಾನ್ ಆಲ್ರೆಡಿ ಪಂತ ಪೆದಾಯ್ ಪೋಪೆಲಕ ಇಜ್ಜೆ ಈ ದೊಂಬು ಮಾತ ಮಿಕ್ಸಪ್ ಅದು ಇಲ್ಲಾರ್ದೆ ಇಂಕ ಪೆದಾಯ್ ಪೋರ ಆಪುಜಿ ಸೊ ತೂಕ ದಾದ ಅಪ್ಪುಡು ಅಂತ ಬಂದದ್ದು ದೇವೇರ ದೀಲಕ ನಮ್ಮನ್ನ ದಾದ ಏನ್ ಪಂಡ ಇಂಗಲ ಕ್ಯಾಪ್ಟನ್ ಬೆಲೆ ಬಾತು ಮುಡು ಜೇದಿತ್ತಿನ ಈ ನಾಯಿ ಕುಚ್ಚನ ಬೇರಾತೆ ಬಾತು ಮುಡು ಜೇದಿತ್ತಿನ ಯಾ ವಿಡಿಯೋ ಏಪ ಮಲ್ಪೈ ಶುರು ಮಲ್ತೆ ಮಲ್ತೊಂಬತ್ತೆ ಬಾಕಿ ದೆಪ್ಪ ಯಾನ್ ಬಂದ ದೆಪ್ಪ ಬಾಕಿ ದೆತ್ತ ನೈ ಪೆದೆ ಕೋಲಿ ಆಯ ಉಂಡ ತಪ್ಪತ್ತೆ ಬಕ್ಕಡೆಗೆ ಕಟ್ಟಪಾಡಿ ಇಂಬೆ ಕಲ್ಕೊಂಡೆ ದಾದ ಅವಸ್ಥೆ ಗಲ್ಲ ನಿಕ್ಲಿಗೆ ಯಾನಿಗೆ ಇಂಚ ತೋಜೊಂದಿಲ್ಲ ಅಂತ ಒಂದು ಕಮೆಂಟ್ ಮಾಡ್ಲೆ ಸರಿನಾ ಅಕ್ಕ ಮಸ್ತ್ ಜನ ಪನೊಂದಿತ್ತರು ಕನ್ನಡದಲ್ಲಿ ವಿಡಿಯೋ ಮಾಡಿ ಅಂಚ ಅಂದ ಸೊ ಇಲ್ಲಿ ಕನ್ನಡದಲ್ಲಿ ಮಾತಾಡ್ತಿದ್ದೇನೆ ಏನಂತ ಹೇಳಿದರೆ ನಂದು ತುಳು ಚಾನಲ್ ಅದಲ್ಲದೆ ನನ್ನ ಭಾಷೆ ತುಳು ನನ್ನ ಭಾಷೆಯನ್ನು ಬಿಟ್ಟು ಹೋಗ್ಲಿಕ್ಕೆ ಆಗೋದಿಲ್ಲ. ಕನ್ನಡದಲ್ಲಿ ನಾನು ಮಾತಾಡ್ತೇನೆ ಕೆಲವು ವಿಡಿಯೋ, ಅಂದರೆ ನನ್ನ ಪೇರೆಂಟ್ಸ್ ಒಟ್ಟಿಗೆ ಮಾತಾಡೋದು ಕನ್ನಡ ಇಲ್ಲ ಅಂತ ಹೇಳಲ್ಲ, ನನ್ನ ಅಪ್ಪನೊಟ್ಟಿಗೆ ಮಾತ್ರ ನಾನು ಮಾತಾಡೋದು ತುಳುವಲ್ಲಿ. ಬಟ್ ಹಾಗಂತ ನಾನು ತುಳುವಲ್ಲೇ ಸ್ಟಾರ್ಟ್ ಮಾಡಿದವಳು ಸಡನ್ ಕನ್ನಡ ಸ್ಟಾರ್ಟ್ ಮಾಡ್ಲಿಕ್ಕೆ ಆಗೋದಿಲ್ಲ. ನಾನು ನನ್ನ ಭಾಷೆಯಲ್ಲೇ ಹೋಗ್ಬೇಕಂತ ಅಂದ್ಕೊಂಡಿದ್ದೇನೆ. ನಿಮಗೆ ಹೇಗೆ ಕನ್ನಡ ಇಂಪಾರ್ಟೆಂಟು ಹಾಗೆ ನಮ್ಮ ತುಳುನಾಡಿನವರಿಗೆ ನಮಗೆ ತುಳು ತುಂಬ ಇಂಪಾರ್ಟೆಂಟ್. ಎಷ್ಟೋ ಜನ ನಾನು ಎಲ್ಲ ಕಡೆ ಅಂದರೆ ನಾನು ತುಳು ಬ್ಲಾಗರ್ ಆಗಿರೋದ್ರಿಂದ ಎಲ್ಲ ಕೊಲಾಬರೇಷನ್ ಕೆಲವು ಕಡೆ ಅಲ್ಲ ಲ್ಯಾಂಗ್ವೇಜ್ ಸೆಲೆಕ್ಟ್ ಮಾಡುವಾಗ ನಮ್ಮ ಭಾಷೆ ಇಲ್ಲ, ಕನ್ನಡ ಇದೆ, ತುಳು ಇಲ್ಲ. ಸೊ ನಮಗೆ ಏನು ಒಂದು ಆಸೆ ಹೇಳಿದರೆ ನಮ್ಮದು ತುಳು ಭಾಷೆ ಸಹ ಎಲ್ಲ ಕಡೆ ಎಲ್ಲರಿಗೆ ಗೊತ್ತಾಗಬೇಕು. ಕರ್ನಾಟಕ ಹೇಳಿದರೆ ಖಾಲಿ ಕನ್ನಡ ಮಾತಾಡುವವರಲ್ಲ, ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಯಲ್ಲಿ ತುಳು ಮಾತಾಡುವ ಎಷ್ಟೋ ಜನರಿದ್ದಾರೆ, ಚಿಕ್ಕಮಂಗ್ಳೂರಲ್ಲೂ ಇದ್ದಾರೆ. ಸೊ ನಮ್ಮ ತುಳು ಹೊರಗಡೆ ಹೋಗಬೇಕಂತ ನಮಗೆ ಆಸೆ. ಹಾಗಾಗಿ ನಾವು ಎಷ್ಟೋ ತುಳು ಬ್ಲಾಗರ್ಸ್ನವರು ತುಳುವಲ್ಲಿ ಬ್ಲಾಗ್ ಮಾಡ್ತಿದ್ದೇವೆ. ತುಳುನಾಡಿನ ಎಷ್ಟೋ ಜನರು ತುಳುವಲ್ಲಿ ಬ್ಲಾಗ್ ಮಾಡ್ತಿದ್ದಾರೆ. ಅಂದರೆ ನಮ್ಮ ಭಾಷೆ ಹೊರಗಡೆ ಹೋಗಬೇಕು ಅನ್ನೋದು ಒಂದೇ ನಮಗೆ ಇರೋದು. ಸೊ ತುಳುವಲ್ಲಿ ಮಾತಾಡಿದರೆ ಇದು ಯಾವುದೋ ಒಂದು ಭಾಷೆ ಇದೆ, ಇವ್ರು ಇಷ್ಟು ಮಾತಾಡ್ತಿದ್ದಾರೆ, ಇಷ್ಟು ಅಂದರೆ ಈ ಥರ ಹೇಳ್ತಿದ್ದಾರೆ, ಅದಕ್ಕೆ ಆ ಒಂದು ರೀಸನಿಗೋಸ್ಕರ ನಾವು ತುಳುವಲ್ಲೇ ಇವನ್ ನಮ್ಮ ಭಾಷೆ ಬಿಟ್ಕೊಡ್ಲಿಕ್ಕೆ ಆಗೋದಿಲ್ಲ. ಸೊ ತಪ್ಪಾಗಿದ್ರೆ ಸಾರಿ ನನ್ನ ಕಡೆಯಿಂದ. ನಿಮಗೆ ನನ್ನ ಚಾನಲ್ ಇಷ್ಟ ಆಗ್ತಿದೆ, ನಾನು ಹೇಳೋದು ಅರ್ಥ ಆಗ್ತಿಲ್ಲ ಅಂದರೆ ಪರವಾಗಿಲ್ಲ, ತುಳು ಎಲ್ಲರಿಗೂ ಬರುವುದಿಲ್ಲ, ಅದೊಂದು ಪ್ರಾಬ್ಲಮ್. ಚಾನಲ್ ತುಳುವಲ್ಲಿ ಓಪನ್ ಮಾಡಿದರೆ ಸಪೋರ್ಟ್ ಸಿಗೋದಿಲ್ಲ, ವ್ಯೂಸ್ ಸಿಗೋದಿಲ್ಲ, ಪರವಾಗಿಲ್ಲ. ನನ್ನ ತುಳುನಾಡಿನವ್ರು ನನಗೆ ಎಷ್ಟು ಸಪೋರ್ಟ್ ಮಾಡ್ತಾರೆ ನನಗೆ ಅಷ್ಟು ಸಾಕು. ನಾನು ಹೇಳಲ್ಲ, ನಾನಂದರೆ ನಿಮಗೆ ಹೇಳ್ತಾ ಇಲ್ಲ ನೀವು ಸಪೋರ್ಟ್ ಮಾಡಬೇಡಿ ಅಂತ. ಬಟ್ ನನಗೆ ನಾನು ತುಳುವಲ್ಲಿ ಸ್ಟಾರ್ಟ್ ಮಾಡಿದ್ದೇನೆ, ತುಳುವಲ್ಲೇ ಎಂಡ್ ಮಾಡ್ತೇನೆ. ನಿಮಗೆ ಹಾಗೆ ಸಹ ನನ್ನ ಮೇಲೆ ಪ್ರೀತಿ ಅನ್ನೋದಿದ್ರೆ ಕಾಯ್ತಾ ಇರಿ. ನಾನು ಸ್ವಲ್ಪ ದಿವಸ ಆದಮೇಲೆ ತುಳು ಚಾನಲ್ ಹೇಗೆ ನಂದು ಗ್ರೋ ಆಗ್ತದೋ ಅದರೊಟ್ಟಿಗೆ ನಾನು ಸ್ವಲ್ಪ ದಿವಸ ಆದಮೇಲೆ ಕನ್ನಡದಲ್ಲಿ ಚಾನಲ್ ಓಪನ್ ಮಾಡ್ತೇನೆ. ಓಕೆನಾ? ಬಕ್ಕದಾದ ಪಣ ಈತ ಎನ್ನ ವ್ಲಾಗ್ ಇಷ್ಟ ಆದಿತ್ತಿನ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಅಂಚನೆ ಈತ್ ಮುಟ ಎನ್ನ ವಿಡಿಯೋ ವ್ಲಾಗ್ ತೂಯಿನೇಕ ಅಂಚನೆ ಈತ ದಿನ ಇಂಕ ವ್ಲಾಗ್ ತೂವೊಂದು ಇಂಕ ಸಪೋರ್ಟ್ ಕೊರ್ನೇಕ್ಲೆ ಮಾತಕ್ಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಎನ್ನ ವ್ಲಾಗ್ ನನಲ ಆಯ್ನಾತು ತೂವೊಂದು ಪ್ಲೇನ್ ನಿಕ್ಕಲ ಪನೋನ್ವ ಯಾನ್ ಅಂಚನೆ ಕಂಟೆಂಟ್ ಕೊರ್ರೆ ಟ್ರೈ ಮಲ್ಪ ನಿಕ್ಲೆಗೆ ಯಾನ್ ಹರ್ಟ್ ಮಲ್ಪರೆ ಪೋಪುಜಿ. ಸೊ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೋ ಮಚ್. ಸ್ಟೈಲಿಶ್ ಆದ ಯಾನು ಪತ್ತರೊಂದಿಲ್ಲ ಅಂತ ಬಂದೇನು వచ్చి ಪ್ಲೀಸ್ ಯಾನ ಜನಗಳನ್ನೊಟ್ಟಿಗೆ ಅಂಚನೆ ಉಪ್ಪ ಯಾನ್ ರೂಡೋದು ಪಾತ್ರನ ಬಕ್ಕ ಅದಾದ ಇಂಚ ಮೋನೆಡ್ ತೆಲಿಕೇಜಿ ಅವೇನು ಮದ ಬರ್ಬೇಕು ನಮ್ಮ ಇಂಚನೆ ಪಾತ್ರ ಸುರುಕೊಂದು ಅಮ್ಮನ ಡ್ರೆಸ್ ತೆಪ್ಪೊಡು ಮಾರೆ ಒಂದು ಟೈಟ್ ಪೋಪೆ ಬಂದ ಒಂದು ಬಾಯ್ ಮಾತಾಡಲಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್.